ಹೇಳ ಅವ್ವ ಜನ ಎನ್ನ ಮೆಗ್ಗೆ ರಮಣ ಅಂತ ಇತ್ತು ಇರ್ನ ಮೆಗ್ಗೆ ಪೇಂಟ್ ಹಾಕುನ ಮಾರ್ರೆ ಇದ್ನು ಬೇಲೆ ತೂಪಿನ ಇಂಚಿನ ಮಲ್ಪುನ ಜನ ಪೂರ ಬೇಲೆ ಅಂತ ಆಗಿ ಬುಡ್ದು ಬರ್ತಾರೆ ನಂಗೆ ತೀರು ಬೇಟ ಸೈಟ್ ಹೆಂಗೆ ಬೋರ್ ಉಂಟು ಈರ್ನ ಮಾರ ನಿಕಲ್ನ ಮೆಗ್ಗೆ ಪಲ್ ಆವಡಿತಲ್ಲ ಮೂರು ಬೊಬ್ಬೆ ವಾಡಂದಲ್ಲ ಮೇರೆ ಆಂಡ ಎಂಚಿನ ಆಂಡಿ ಬಂತೆ ಎಂಚಿನ ಆಂಡಿ ಎಲ್ಲೇ ಆವಡು ಎಲ್ಲೇ ಕಾಂಡೆ ಈರು ಟೆನ್ಷನ್ ಮಲ್ಪಚ್ಚಣ್ಣ ಇರ್ ದಾಯ ಟೆನ್ಷನ್ ಮಲ್ಪ ಅಲ್ಪ ತೂಲೆ ಪೂರ ವಸ್ತು ಅಂಚನೆ ಬೂರುದುಂಡು ಇತ್ತಿ ಅವು ಬೂರ್ತನ ಪಿರ ಮಿತ್ತು ಪೋಪುಡು ಮುಂದು ಲಾರಿಲು ಬತ್ತದ ಅಲ್ಪ ವೆಯ್ಟ್ ಮಲ್ತೊಂದುಲ್ಲ ಈರಿ ಪಕ್ಕಡಿತಿನ ಹಿಂದೆ ಅನ್ನ ಬೇಲೆ ಪಂಡ ಜನ ಸಟ್ಟ ಹೊಡತಿ ಇದನ್ನ ಯಾನೇನು ಕಾಂಟ್ರಾಕ್ಟ್ ಆದ ಯಾನೇನು ಮಲ್ಪರೆ ಪೋಪೇನಾ ನೀನೇನು ಒಂಚೂರು ಪತ್ತಲ್ಲ ಇರೇಗ ಎಲ್ಲಂಜಿ ಕಾಂಡದಲ್ಲೇ ಬುಡ್ದುಗೋರ್ ನಾನತ ಎಲ್ಲಂಜಿ ಕಾಂಡೆ ಅತ್ತಣ್ಣ ಎಲ್ಲೆ ಗಣಹೋಮ ಉಂಡು ಗಣಹೋಮ ಮಲ್ಪಟ್ ಬಟ್ರು ತೀರ್ಥಾತ ಮಲ್ಪನಿ ಗೋಡೆ ಗಣಹೋಮ ಮಲ್ಪೇರ ಅಜ್ಜತ್ತ ಹೆಂಗ್ ಗೋಡೆ ಪೇಂಟ್ ಹಾಕೊಂಡೆ ಆಗ್ಲೇ ಗಣಹೋಮ ಮಲ್ತೊಂದೆ ಪಾಟ್ ಅಣ್ಣ ಮೂಲ್ಕೆನ್ಲಿ ಆ ರಡ್ಡು ಗಾಡಿಲು ಮೂಜಿ ದಿನೋಡ್ದಿಂಚಿ ವೆಯ್ಟ್ ಮಲ್ತೊಂದುಲ್ಲ ಓಕೆ ಸಾಮಾನು ಎಲ್ಲೇ ಬಯ್ಯದುಲೈ ಪೂರ ಮುಲ್ಪ ಅನ್ಲೋಡ್ ಆವಡು ಅಕಲೇನ ಸಾಮಾನು ಮುಳ್ದಿ ಯೋಚಿಂದ ಬಂಡನ ಅಕಲ್ನ ಸಾಮಾನು ಮುಳ್ದಿ ವಾಡು ಎಂಕಲೆ ಬೇಲೆ ಮಲ್ತೊಂದು ದಾನಿ ಒಂಜಿ ಸಮಾಧಾನ ತೋಜಿಜಿ ಒಂದು ಇಂಚಿನ ಈರು ಪೊಕ್ಕಡೆ ಈ ತೂಳೆ ಬರ್ತಾನೆ ಮುಟ್ಟು ತುಲೆ ಅವ ಕ್ಲೀನ್ ರಪ್ಪ ಏತ್ ಬ್ಯಾಗ್ ಇತ್ತದ ಸೆಕೆ ಗುಂಡತೆ ಪಕ್ಕ ನುಂಗುಂಡು ದಲ ನಮ್ಮ ಐಕ ದಲ ಫ್ಯಾನ್ ಪಾಡೋಡು ಕೊತ್ತೋಡು ದಲ ಅಣ್ಣ ಅವು ಮುಟ್ಟೋಚಿ ಅವು ಸಿಲ್ವಾರತೆ ಅವು ಹಾಕತೀನಿ ಆತಿ ಬಕ್ಕ ಆಕಲ್ ಕುಲ್ಲಾದಿನ ಸರಿ ಆತೀಜಿ ಎಂಕಲ್ಲ ಬೇಲೆ ನಿಕಲ್ ಫಾಲ್ಟ್ ನಾಡುವಾರು ಆಕಲ್ ಸೆಟರ್ ಕುಲ್ಲಾದಿರತ್ತೆ ಸರಿ ಐತಿ ತೂಪ ಸೆಟರ್ ತೂಪ ಎಂಕಿತ್ತ ಮೇನ್ ಟೆನ್ಷನ್ ಪೇಂಟ್ ದಂಡ ಪೇಂಟ್ ದ ಒಂಜಿ ಆಂಡ ಸಾಧಾರಣ ಮಟ್ಟ ಒಂಜಿ 90% ಆಯ್ನಲ್ಕ 90 ಅತ್ತ ತೂಲೆ 100 ಆಪು ನಮ್ಮಿತ್ತು ರೇಟ್ ಕಾಸ್ಟ್ಲಿ ಆಯ್ಬಕ್ಕ ಪೇಂಟ್ ದೇಕೆ ಅಲ್ಪ ಪೋದು ಚರ್ಚೆ ಮಲ್ಪುನಾನೆ ರೇಟ್ ದಾಯ ಟೆನ್ಷನ್ ಮಲ್ಪುರ ರೇಟ್ ಅಂದ್ ಇರು ರೇಟ್ ಬಾರ್ದಿ ನಾವು ದುಂಬುದ 20 ಲೀಟರ್ದ 4000 ತಿಕ್ಕೊಂದಿತ್ತಿನ ಇದು 1000 ಆತ ಮೇರೆ ಎಂಚ ಯಾನೆಲ್ಲ ಬಡಿದಿ ಜೋಕ್ಲೆನ್ ಸಾಂಕೊಂಡು ಬರ್ಚೆ ಅಂದ್ರೆ ಇರ್ನ ಬುಡಿದಿ ಜೋಕ್ಲೆನ್ ಸಾಂದ್ ಗೆತೊನ್ನಿದೆ ಆಗ್ಬೇಕು ಬೇಲೆದೆ ಗೆತೊನ್ನು ಅತ್ ಬೇಲೆದೆ ತೊಂಜಿನ ಬಂಡ ಇಂಕ್ಲ ಬೇಲೆ ಜನ ಇಜ್ಜಿರಿ ಆರ್ ಒಲ್ಲೇರಿ ಇರ್ನ ಪಲೆ ಆರ್ ಬೋಯ್ರ ಅರೆ ಕುಡೊಂದು ಸೈಟು ಬಾರಂಡತಿ ಅಕ್ಲ ಭಾರತ ಅಕ್ಲ ಕುಡೊಂದು ಸೈಟು ಬೇಲೆ ಒಂದು ಅದು ಅಡೆ ಪೋಯ್ತಿನ ಅರೆನ್ ತೆರುವಿರು ಯಪ್ಪ ಏತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಇದೆ ನೆಟ್ ಯಪ್ಪ ಯಾನು ಪುಡುದಿನಿ ಪೇಂಟ್ ದೇಗೆ ಪೇಂಟ್ ಬುಡುದಿನಿ ಎನ್ನ ಅಪ್ಪೆ ಜಾರ್ದ ಪೇಂಟ್ ದ ಡಬ್ಬೆ ಬುಡ್ತೀನಿ ಅಪ್ಪನ ಪೇತಿದ್ದೀನಿ ಅಂಚ ಪ್ರೊಫೆಷನಲ್ ಪೇಂಟರ್ ಇದು ಯಪ್ಪ ಯಾನು ಇತ್ತೆಲ್ಲ ಪನ್ಪುನಿ ಪೇಂಟರ್ ರಮಣಾತಿ ಹುಟ್ಟಿನಿಂದ ಪೇಂಟರ್ ಬೇತಕ್ಲೆ ಸರ್ ನೇಮ್ ಮಾತಾಡತಿ ಎಂಕಿಜ್ಜತೆ ಎಂಗ ಪೇಂಟರ್ ರಮಣಾಥ್ ಮಂಡೆ ಯಾನಿ ಇರು ಪಕ್ಕಡಿಜಿನ ಇರ್ನ ಅಂಚತ್ತೀರಿ ಬುಡ್ದು ಗೊರ್ಪುಜಿ ಗೊತ್ತೊಂದು ಮನ್ಪು ಈರು ಪೇಂಟ್ ದ ಸಮಸ್ಯೆ ಇಂಚಿನ ಕೇಳಿ ಆ ಸೆಕ್ಯೂರಿಟಿ ಪೋಂಡತಿ ಸೆಕ್ಯೂರಿಟಿ ಬಾಡು ಮುಲ್ಪನೆ ಉಪ್ಪುಂಡವು ಏರಿ ಆ ಸೆಕ್ಯೂರಿಟಿ ಯಾನ ಅಂತೂ ನೀನಿ ಸತ್ಯ ಅನ್ಪುಂಡ ಮುರಾನಿ ಸುರೂಟ್ ಬತ್ತಿನ ನೀರು ಬತ್ತಿ ತರತ ಆನೆ ಆ ಜನ ಅಂತೂತೆ ಐದೊಕ್ಕತ್ತು ಇನ್ನಿ ಆಯ್ ಓಡಿ ಪೋಪಿಲ ಓಲ್ ಬರ್ಪೇನ ಓಲಿ ಪಲೆ ಓಡೆ ಪೋಯರಿ ಒಂದು ಇಂಚಿನ ಆಪುಂಡಿಯ ಮುಲ್ಪ ಈಗ ಅರ್ನ ಮಂಡೆ ಹಚ್ಚದೆ ಅವು ಎಂಕ ಬುಡ್ದು ಬರ್ತೇವೆ ನನ್ನ ಅರಡೆ ಇರದಾಲಕ್ಕೆ ಏನೇ ರಿಜ್ಜಿ ಇರೀಗ ನನ್ನ ಐತೆ ಫಿನಿಶಿಂಗ್ ಮಲ್ತು ಕೊರ್ರೆ ಐತಿ ಬೊಕ್ಕ ಐತ ಬಿಲ್ಲು ದೊಂಜಿ ಕರೆಕ್ಟ್ ಒಂಜಿ ಒಂದು ಮಲ್ತು ಬಿಡ್ಲಿ ಬಿಲ್ಲುದ ನಿಕಲೇಕ ಬೇಲೆ ಮಲ್ಪನಾಡಿ ತುಂಬ ಬಿಲ್ಲು ಬೋಡು ಬಿಲ್ ಇಜ್ಜಂದೆ ನಡಪು ನನ್ನ ಸುಕ್ಕ ಬುಧವಾರ ದಾನಿ ಅಕ್ಲೆ ಅಡ್ವಾನ್ಸ್ ಕೊರು ಶನಿವಾರ ದಾನಿ ಈರ್ನಗ ಬೇಲೆ ದಾಕಲ್ ಏತು ಟೆನ್ಷನ್ ಉಂಡತಿ ಆತ ಎನ್ನ ಕ್ಲೈಂಟ್ ಎನ್ನ ಎಂಕ್ ಟೆನ್ಷನ್ ಉಂಡು ಅಂಚತ್ತಿ ಪನ್ಪುನಕ್ಕೆ ಇಲ್ಲಿ ಬೇಲೆ ಬಂಗೊಂಡು ಪೇಂಟರ್ ನಕಲ್ ಪನ್ಪೇರು ಪನ್ಪೇರು ಆಯ್ ರಡ್ಡು ಕೊಟ್ಟು ಹಾಕದು ಬಾಡು ರಡ್ಡು ಕೊಟ್ಟು ಹೆಂಗೆ ತೊಳಸಿ ಅಟ್ಟೆ ಹಾಕದು ಹೋಗ್ನ ಹೆಂಗೆ ಬಂಗಜ್ಜೆ ಪೇಂಟರ್ ನಕ್ಲಿಗೆ ಇತ್ತಿನ ಆತ ಬಂಗ ಬೇತೆ ಏರೆಗ್ಲ ಗೊತ್ತಿದ್ದು ಗೊತ್ತುಂಡೆ ನಿಕ್ಲು ಪನ್ಪಾರು ಒಟ್ಟು ಈತ್ ಮಲ್ಲ ಬಿಲ್ಡಿಂಗ್ ಹೆಂಗ್ಲ ಹಾಕೊಡುಂದ ಖಾಲಿ ಲೆಂಚಿದ ಹಾಪುಡೆ ಬೊಕ್ಕ ಇಂಜಿನ ವಿಮಾನಗ ನೋಡ ಇರಿಗೆ ಪರಿಚಿತ ಹಾಕೊಡತ್ತೆ ಏನೇ ಸ್ಟ್ಯಾಂಡ್ ಅಲ್ಪ ತುಳಿದಾರ ಎದುರುಡು ಜೋಕ್ಲು ಹಾಕೊಂಡಿದ್ದೀರಾ ಆ ಜೋಕ್ಲು ಪರಿಚಿ ಅಂಚಿದ್ದಿಲ್ಲ ಕೇತ್ಕೆ ನೀವು ಗೊತ್ತುಂಡೇರಿ ಏತ್ ಕಾಸ್ಲಕ್ಕೆ ಏನಡಿ ಯಾನ್ ಬೋರ್ಡ್ ಏತ್ ಜನ ಬೋರ್ಡ್ ಆತ ಜನ ಪಾಡ್ರ ಬಂತಾರೆ ಅಂದ್ ಏತ್ ಜನ ಪಾಡ್ದು ಏನೇನು ಪೇಂಟ್ ದಲ್ಲ ಅಂದೇನಿಲ್ಲ ಅಕ್ಲೆಗೆ ಕೊಡ್ದು ಬೋಡ ಮಕ್ಕ ಪೇಂಟ್ ಅಂಗಡ್ದೆ ನಾನು ಬೆರಿವ ತಡಂದೆ ಈ ರೆಡ್ಡೆ ಬಂಡರಣ್ಣ ಬಾರಿ ಬಂಗೊಂಡು ಇರ್ ಏತ್ ಬೋರ್ಡ್ ಅಂಡಲ್ಲ ಜನ ಪಾಡ್ಲಣ್ಣ ವರ ಮುಗಿಪಾದು ಕೊರ್ಲೆ ಪ್ಲೀಸ್ ಇತ್ತು ಜನ ಪಾಡ್ನಣ್ಣ ಊರ್ದಾಕ್ಲೆ ಏರ್ಲ ಬೇಲೆ ತರಿಕಾಡ್ ತಿಕ್ಕುಜೇರಿ ಇತ್ತೆ ಪೂರ ಅಂಚಿ ಹಿಂದಿ ದಾಕ್ಲೇನು ಕಂತು ಪಾಡ್ನಿ ಹಿಂದಿ ದಾಕ್ಲೇನು ಬೆನ್ಪಾಡು ನನ್ನ ಬಂಗ ಇತ್ತು ಗೊತ್ತುಂಡೇರಿಗೆ ಆನೆ ಹಿಂದಿ ಭಾಷೆ ಹಂಗೆ ಬರ್ಪುಣ ಹೊರವರಾಯ ಪನ್ಪೆ ಕಲ್ಲರ್ ಏ ಮಾರೋ ಬಣ್ಣದ ಎದುರ್ದೆ ಹಿಂದಿದೆ ಒಂಜೇ ಪೆಟ್ಟೆ ಹಿಂಗೆ ಹಾಕಿ ಅಕ್ಲೆ ಮಾರೋ ಬಂಡ ಹಾಕ್ಲೆಂದಿ ಸಾವು ಹೆಂಗೆ ಗೊತ್ತಿತ್ತಿನ ಒಂಜಿ ಬಿಟ್ಟು ಸೀದಾ ಹೋಗ್ತೀನಕ್ಕ ನೆಕ್ಕೆ ಸಾವು ಇವತ್ತು ಅವು ಸುಮಾರು ಸಮಯನ್ ಬೊಕ್ಕಲೆ ಕಲ್ಲರ್ ಪನೋಡು ನಾನು ಉಂಡತಿ ಕಲ್ಲರ್ ನಮಕ್ ಇಂಚ ಅಕಲ್ ನೆಟ್ಟು ಕೆಂಪು ಲಾಲ್ ಬನ್ಪುನಿಗೆ ಲಾಲಿ ಬೊಕ್ಕ ನೆಕ್ ಸಫೇದ್ ಬನ್ಪುನಿಗೆ ಬೊಲ್ದು ಹೆಂಗೆ ಗೊತ್ತು ಮಾರ್ರೆ ಯಾನ್ ಬಕ್ಕ ಎನ್ನ ಬೊಡೆದಿನ ಲೆತೊಂಬತ್ತದು ಬೊಡೆದಿನ ರವಕ್ಕೆಂದು ಎತ್ತು ತೊಚ್ಪಾಯಿನ ಏ ಕೆಂಪು ಮಾರು ಅವು ರವಕ್ಕೆಟ್ ಗೊತ್ತಾಯಿನ ಯಾಕೆ ಕೆಂಪು ಅಣ್ಣ ಈ ಮಕ್ಕಳನ್ನ ಬೆನ್ಪಾವಣ ಭಾರಿ ಕಷ್ಟ ಒಕ್ಕೊಂಜಿ ಮಾರಿಲು ಅಮಲ್ದ ದಿದ್ದು ತಿನ್
ಮೇಲಾನ್ ಪುನತೆ ಓಡಿಗೆನೆ ಆಪುನು ಮುಕ್ಲೇನು ಬೆನ್ಪಾವನೆ ಕತ್ತು ಮುಕ್ಲೇನು ಬೆನ್ಪಾತ್ ನಮ್ಮ ಜೈಲು ಗುಳ್ಳೋಡವು ಅವಂಚ ಮುಕ್ಳು ರಾತ್ರಿ ನಿಂಗೂ ಇರತ್ತೆ ಒಂಚೂರು ಚೂರು ನಿಂಗೂ ಇರು ಆಯ್ತು ಇಡೇಕಿ ದೊಡ್ಡ ಕೆಂಚಿನ ದೀಪನಿ ಮದ್ದುವ ಗಿದ್ದುವ ಅಂಚರ್ ಪನ್ಪೇರು ಅವು ಮತ್ತೆ ನಂಗೆ ಮತ್ತೆ ಅಭ್ಯಾಸ ಐತಿ ಆಗ್ಲಿ ನೇನು ದೀದು ಬೇಲ ಅನ್ಪುನಿ ಅರೆ ಜೀರು ಬೇಲ ಅನ್ಪುನ ಗ್ಯಾನ ಗಲಿಗಲಿಗೆ ఆయనే తూపుని పెయింట్ తో డబ్బేళ్ళ తూపుచి పెయింట్ పూర్తి పోడానికి మారి నేను పూర్ను ఇంబే యాప పూర్వే ಅಂಚಾದ ಈತು ಲೇಟ್ ಆಯ್ನೇತ ಅಂಚಾದ ಅತ್ತನ್ನ ಯಾನ್ ಪಣ್ಣಿ ಮುಲ್ತ ಬೇಲದ ಸಮಸ್ಯೆ ಬನ್ನಿ ತುಲೆ ತುಗ ಇರ್ನೊಂಜೂರು ಸೊಡ್ಡು ತೋಜಾಲೆ ಎಂಜಿನ ಅಲ್ಪನೇನಾ ಬೂರ್ದಿ ನೀರಿಗೆ ಮಾರೋ ಬಣ್ಣದು ಅವು ಅಪಗ ಹಾಕದಿಲ್ಲ ಇತ್ತೆ ಹೋಯ್ತು ಅವು ಕಾಲೇ పోతుంది ಈರೆ ಪೇಂಟ್ ದ ಮೇಸ್ತ್ರಿ ಬಣ್ಪಾರು ಅಕುಲ್ ಬೇಲೆ ಮಲ್ಪಾರ ಇಜ್ಜ ಬಣ್ಣದ ಏರ್ ತೂಪೇರ್ ಅಲ್ಪ ಏರ್ ತೂಪೇರಿ ಅಲ್ಪ ಚೆಕ್ ಎನ್ನ ಸೊರಗೆಂಡ ರಪ್ಪ ಬೇಲೆ ಸ್ಟಾರ್ಟ್ ಪಂಡ ಇರ್ ಪದ್ಯ ಬಣ್ಣದು ಪೋರ ಮುಲು ಪದ್ಯತ್ತಿ ಪಣ್ಬಿಡು ಏಯ್ ಅಂತ ಗೊತ್ತಾಗ ಹಾಗೆ ಅದು ಬಂಡವು ಹಾಗೆ ಬೇಗ ಪಕ್ಕ ಮಲ್ಬೇ ಅದು ಬಂಡವು ಅಲೆ ಬತ್ತೀನಿ ತುಲಿ ಈರು ಪಣ್ಪಾರು ಅಲೆ ಆಯ್ ಮಲ್ಲ ತೋರದೆ ಪೇಂಟ್ದೆ ಅಲೆ ಹಾಗೆ ಅಲ್ಪ ಮುಳಂಗೆ ತೂಪುನಿ ಅಲ್ಪಾಕ್ ಅಲೆ పోయి ಬತ್ತನ್ನ ಮಾತ ನಮ್ಮ ಬಾತೇರು ಅತ್ತ ಈ ಡೇಟ್ ಬತ್ತೀನಿ ನಿಲ್ಕೊ ತೂಪುನಿ ఏమన్నా అక్కల టైం ఆ అక్కలు 10 నిమిషం పోండాలి నమ్మకత్తే పోయిని యానైక్ యాప్పల 5:30 ಗಂಟೆ ಮುಟ್ಟ ಮೂಲೆ ಉಂತ್ವೆ ನಾಯ್ ಬೇಲ್ದಕ್ಲೆ ನಂಬರ್ ಆಪುಜಿ 4 ಗಂಟೆ ಕೈದಕ್ಕೆ ತಾಪುನು ಯಾನ್ ಎನ್ನ ಇಲ್ಲಲೇ ತೂತೆ 4 ಗಂಟೆಗೆ ಆಯ್ಬೋದಾತನು ಸತೀಸೆ ಆನ್ ಒಟ್ಟಿಗೆ ಎತ್ತಿನೇ ಪೂರ ಎನ್ನ ಇಲ್ಲಲ್ಲಿ ಬೇತೆ ಪೇಂಟ್ ದಕ್ಲೆ ಕೊಡ್ತೀನಿ ಮಾರ್ರೆ 7 ಜನಕ್ಕೆ ತೂಣಗ 2 ಜನ ಇದ್ದೀರಿ ನಾನು ಪೋಣಗ 1:45 ಗಂಟೆಗೆ 5 ಜನ ಇದ್ದೀರಿ 2 ಜನ ಇದ್ದೀರಿ ಪಾಡ್ದ ಆಡ್ದತ್ತಿ ಒಣಸಾದ್ದು ಜೈದೀನಿ ನಾನು ಪೋತೀನಿ 1 ಗಂಟೆಗೆ ಹಾಕಲು ಒಣಸಾದ್ದು ಜೈದೇರಿ ಮಾರ್ರೆ ಅಪ್ಪಗ ಹಾಕಲಿ ಬೇಲೆ ಎತ್ತು ಬರ್ತು ಗುಂತಾದು ಪೆರೆ ಯಾವ ಎತ್ತು ಮಲ್ಲ ಬೇಲೆ ಕಲ್ವೇರ್ ನಿಕು ಭಯಂಕರ ಬಾರಿ ಬೆನ್ಪವನ ಬಾರಿ ಬಂಗೋನ್ ಮೇರೆ ಈರ್ ತೂಲೆ ಈ ಬೇಲೆನ್ ಪುರ್ದು ಒಂಜಿ ಪೇಂಟ್ ಕಾಂಟ್ರಾಕ್ಟ್ ದಿದೊಳ್ಳಿ ಅಪ್ಪ ಇರ ಗೊತ್ತಾವ ಎಂತು ಡಬ್ಬೆಲ್ಲ ಕೈಟೆ ಉಂಡ ಕೈಟ್ ಬತ್ತೊಂದು ಹೆಂಗ್ ದಯ ಕೊಡ್ತೀನಿ ಈ ರೆಕಾರ್ಡ್ ತಿಂಚು 11 ಅರ್ಧ ಅಲ್ಲ ದೇವಸ್ಥಾನ ಕಣ್ಣು ಕೈ ಬತ್ತೊಂದು ಲೆಕ್ಕ ತಿರ್ತಿಲ್ಲ ಅವು ಯಾವ ಮರ್ರೆ ಇದು ಮಿತ್ತದಿದ್ದು ನನಗೆ ಅತ್ತ ನಾನು ಹೆಂಗ್ ಈ ಪೇಂಟ್ ಮಲ್ಪಲೆ ಬಂಡ್ಲೆ ಅವು ಒಂಜೇ ಬಾಕಿ ಉಂಡು ಯಾನ್ ಮಲ್ಪಲೆ ಅತ್ತ ಎನ್ನ ಕೈ ಪೇಂಟ್ ಕೊರಿಯಾರು ಬ್ರಷ್ ಕೊರಿಯಾರು ನಾನು ಎಂಚಿನ ಬಾಕಿ ಉಂಡಿ ಸಾರಿ ಅವ ಹೆಂಗ್ ಕೊರ್ದು ಬೈನ್ ದಿಲ್ಲಿ ಮಲ್ಲಕ್ಲೆಗೆಲ್ಲ ನಟುನಕ್ಲೆಗೆಲ್ಲ ವ್ಯತ್ಯಾಸ ಇದೆ ಮಲ್ಲ ಬಿಲ್ಡಿಂಗ್ ಫಸ್ಟ್ ಟೈಮ್ ತಿಕ್ಕು ನಾವು ಬೆಂಗಲ್ ಭಾರತ್ ದಾಖಲೆಗೆ ಏತ್ ಪೇಂಟ್ ಹಾಕದ ಎಂಗ್ಲೆಗತ್ತೆ ಭಾರತ್ ದಾಖಲ ಹೆಚ್ಚಿನ ಐತೆ ಬಿಲ್ಡಿಂಗ್ ಅರಿಪತವಡು ಶಾಲೆ ಒಂದು ಐತಲ್ಲ ಪೇಂಟ್ ಎಂಗ್ಲೆಗೆ ತೆಗೆದಿನಿ ತುಳು ಎಂಕ್ಲೆ ನೀ ಹತ್ತಿರ ಕೆಲಸ ಮಾಡ್ತೀನಿ ಎಂಕ್ಲೆ ಬೇಲೆ ಕೊರ್ಪಿ ಹೂ ಪೇಂಟ್ ಪಾಡ್ದಾರೆ ಎಡ್ಡೆ ಕ್ವಾಲಿಟಿ ಪಾಡ್ದಾರ ಏನ್ ಪಣ್ಣೆನೆ ಪಾಡ್ದಾರ ಇರ್ ಪಂತಿನ ಏಷ್ಯನ್ ಪೇಂಟ್ ಅಂದು ಏಷ್ಯನ್ ಪೇಂಟ್ ಮೂಸು ತೊಲೆ ಗೊತ್ತಾಪ್ನು ಏಷ್ಯನ್ ಪೇಂಟ್ ಮೂಸುನ್ನ ಗೊತ್ತಾಪ್ನು ಬ್ರಿಟಿಷ್ ಪೇಂಟ್ ಕೆಲವರು ಮತ್ತೆ ಬ್ರಿಟಿಷ್ ಪೇಂಟೇ ತರ್ಪವೇರು ಅಂಚ ಪಂಡದ ಅವು ಎಡ್ಡೆಜ್ಜಿಂದ ಹತ್ತು ಇರಾಗ ಏಷ್ಯನೇ ಬೋಡು ಪಂಡ ಕೆಲವರಿಗೆ ಏಷ್ಯನ್ ಪೇಂಟ್ ಬಂಡ ಜೋ ಉಡ್ಕೊಳಕ್ಲು ಹಾಕ್ಲಿಕ್ಕೆ ಜೋ ಬಿಟ್ರೆ ಅವೇನೇ ಬಾಡು ಎಂಕಲ್ ಜೋ ಬಿಟ್ರೆ ಪಂಡ ಕೆಲವರಿಗೆ ಅವು ಇಷ್ಟ ಜೋ ಬಿಟ್ರು ಅನ್ನ ಅಂಚೆ ಜೋ ಹುಡುಗನತ್ ಅಂಚತ್ತು ಕೆಲವು ಪೇಂಟ್ ದ ವಾಸನೆಗೆ ತಂದು ಜೀವ ಬಿಡ್ತಾಗೆ ಅಂದ ಹೆಜ್ಜೆ ಕೆಲವು ಸಾರಿ ಪೊಕ್ಕಡೆ ಯಾಕೆಂದ್ರೆ ಒಂಜಿ ಪೇಂಟ್ ಹಾಕಿ ಬಕ್ಕ ಒಂಜಿ ಇಲ್ಲಡೆ ಆಡು 48 ಗಂಟೆ ಟೈಮ್ ಬೋಡು ಆಯ್ತಾ ಸ್ಮೆಲ್ ಬಂಡ ಕೆಮಿಕಲ್ ಉಂಡತ್ತೆ ಐತಿ ಆಯ್ತಾ ಸ್ಮೆಲ್ ಬಿದೆ ಬೋಡು ಒಂದು ಅಂಚತ್ತು ಒಂಜಿ ಇಲ್ಲೋಕ್ಕೆಲ್ಲ ಆನಾಗ ಒಂಜಿ 4 ದಿನ ತುಂಬಿ ಆ ಜೋಕ್ಲಿನ ಗಂಧ ಅವಳು ಬಾಡ್ದಾಳು ಬೊಕ್ಕ ಆ ಜೋಕ್ಲಿಗೆ ಕೆಮಿಕಲ್ ತಂದು ಆ ಒಂದು ಕುಳ್ಳುಣ ಬೊಕ್ಕ ಇಂಜಿನ ಅಂದಕ್ಕೆ ಪೇಂಟ್ ಪಜ್ಜಿಪ್ಪು ಜೋಕ್ಲಿನ ಕಂದು ಬಾಡಿರೆ ಜೋಕ್ಲು ಇಡೀ ಗೋಡೆಯನ್ನು ಪೂರ ಮುಟ್ಟು ನೀನು ಐದು ಬಕ್ಕ ಎಂಕಲೆ ಇಲ್ಲೊಕ್ಕಲ್ಲಿ ಬತ್ತ ಇಂಚ ಉಂತದು ಪಾತೆ ಎಂಕ್ಲೆನ್ ತೂನಗ ಇಲ್ಲದ ಮಸೆ ಪುಣಿ ಇಂಚಬಲೆ ಇಂಚಬಲೆ ಗೋಡೆ ತೂಯಾರ ಕಲೆ ಆಮಲ್ತಿನ ಮ್ಯಾಗ ಪುಟ್ಟ ದಿನ ಜೋಕ್ಲು ಅವಳು ಗೋಡೆ ಒರೆಸಿದೆ ಯಾಕೆ ಅಂತ ತೈಯೋಡಿ ಹೆಚ್ಚಿನ ಜನಕ್ಕಳು ಗೊತ್ತುಂಡಿ ಹಕ್ಕಲಿನ ಜೋಕುಲು ಕಲೆ ಮಾಡ್ಕೊನಿ ಆಯ್ತಾ ನೆರಡೆ ಎಂಕ್ಲಿ ಅಂಡ ಒಂಜಿ ಇಲ್ಲೋಕೆಲ್ಲ ಅನಾಗ ಮಾತೆರ್ನಲ್ಲ ನೆರಡು ದಿಕ್ಕು ನಿಕಲೆ ಮಾತ್ರ ಪೇಂಟರ್ ನಕಲೆ ನೆರಡೆ ಎತ್ತಿನ ಅಂತ ಬೇತವುಲೆ ದಯ ಬಂಡ ಪೇಂಟರ್ ಎಂದು ಬಂಡ ಇಂಚಿನ ಅವು ಪೊರ್ಲು ಮಲ್ಪುಣಂಜಿ ನರಮಣಿ ಬೊಕ್ಕೊಂಜಿ ಕಿರಿಕಿರಿ ಉಂಡು ಕೆಲವು ನಮ್ಮ ಹೊಸ ಇಲ್ಲಡೆ ಪೇಂಟ್ ಹಾಕೋತ ಪೊಂಜೋಳು ಮಲ್ಲ ಅಧಿಕ ಪ್ರಸಂಗದ ಮಾರಿ ದಯ ಬಂಡ ನಮ್ಮ ಪೇಂಟ್ ಸಿಲಿಂಗ್ ಹಾಕೊಂದು ಪೋತ ಬತ್ತಿ ಬಟ್ಟಿ ತೂಪುಂಟು ಪೊಂಜೋಳು ತೀರ್ತು ಬೊಟ್ಟು ಬೂಡ್ದು ನಾನು ಎಂಕಲ ಆಯ್ಕೆ ಬೋಡ್ತೀನಿ ಪೇಪರ್ ಪಾಡ್ದು ಹತ್ರ ತರ್ಪಲ್ ಪಾಡ್ದು ವ್ಯವಸ್ಥೆ ಮಲ್ಪುವ ಒಂಜೋಳು ಬತ್ತಿ ಬಿಟ್ಟು ಒಂಜಿ ಬೊಟ್ಟು ಬುರ್ಬಿಟ್ಟು ತಿರ್ತು ಬುರ್ರಲ್ಲಿ ಬೊಕ್ಕ ಪೇಂಟ್ ಮಿತ್ತು ಒಯ್ಪುಣ ಅದೇ ಒಯ್ಪುಣೆ ಒಂಜಿ ಮಂಡೆ ಸಮಯತ್ತಿನ ಪನ್ಪುಣ ಪಾತೆರ ನಾವು ಇಲ್ಲದ ಪೊಂಜೋನಕುಲು ಸೆಲೆಕ್ಟ್ ಮಲ್ಪುಜಾರ ಏರು ಪೇಂಟ್ ದ ಕಲರ್ ಪೊಂಜೋಲೆಗೆ ಎಂಚಿ ಸಾವು ಗೊತ್ತುಂಡಿ ಒಂಜಿ ಕಾವೆ ಕಲ್ಲರ್ ಅಲ್ಲಿ ದುಂಬು ಬುರ ನೆಲಕ್ಕೂ ಕಾವೆ ಬಾಡೊಂದಿರತ್ತೆ ಅಂತೆ ತಿರ್ತು ಕಾವೆ ಬೋಡು ಒಂದು ಕಾವೆ ತಾರು ಮತ್ತು ಇತ್ತೆ ಹಾಕುವಿರ ದುಂಬು ಮತ್ತು ತಾರಲ್ಲ ವೈಟ್ ವಾಸ್ಲ ಐಟೆ ಹೊರ ಒಂಜಿ ಆತನ ಗೊತ್ತುಂಡಿ ಯಾನು ಹೆಂಗೆ ಬಿಸಿ ಇತ್ತೆ ಬಂಡದು ಎನ್ನ ಒಕ್ಕರು ಇರ್ತೆ
ಒಂಜಿ ಗುರ್ತದೆ ಆಗ ಪೇಂಟ್ ಇದೆ ಬುರ್ದು ಕೊಡ್ತೀನಿ ಮಾರ್ರೆ ಒಂಜಿ ಇಲ್ಲದ ಅಂದೆ ಬೇಸಾಗ್ತೀನಿ ಯಾನಿತ ಕೊರ್ಪಣೈತಿ ನಾಯಿಲೆಗೆ ನಾಯಿಲೆಗ್ಲ ಬೇಲೆ ಕೊರ್ಬಿಟ್ಟು ಬೇತಾಗ್ಲಿ ಹೆಂಗಿಲ್ಲ ಬಂಡ ಆಗ ಬೇಲೆ ಕೊಡ್ತೀನಿ ಮಾರ್ರೆ ಆಯ್ ಪೇಂಟ್ ಗುಂಡತ ಒಂದು ವೈಟ್ ವಾಶ್ ಮಿಕ್ಸ್ ಅಂತ ಆಗಿದೆ ನಿಮಗೆ ಇಲ್ಲೊಕ್ಕೆಲ್ಲ ಬೈದಿನಕ್ಲ ಪೂರ ಮೈಟ್ ಪೂರ ಪೇಂಟೇ ಪೂ ಈಗ ಇಲ್ಲೊಕ್ಕೆಲ್ಲ ಆನಾಗ ಮೆನ ಪೇಂಟ್ ಇಜ್ಜಿ ಇಲ್ಲದ ಪೇಂಟ್ ಇಜ್ಜಿ ಮಾತೇರ್ನ ಮೈಟೇನು ಪೂ ಅಂಚಾಪು ಕೆಟ್ಟದೆ ನಿಂಚೆ ಯಾನು ಕಂಪ್ಲೀಟ್ ಕೆಟ್ಟದ್ದು ನಾಚಿ ಕೆಟ್ಟದು పోతుంది ಕೆಲವು ಮಾತ್ರ ಕಾಸ್ಟ್ಲಿದ ಪೇಂಟ್ ಉಂಡು ಐನಿಂಚ ಗೋಡೆಗೆ ಪೈಪು ಬರ್ತದು ದೆಕ್ಕೆರೆ ಆಪು ಅಂಚಿನ ಮತ್ತ ಉಂಡು ಈ ಬಚ್ಚಿರ ಬುಗ್ಗೆರ ತಿನ್ಪುನಕು ಎಣ್ಣೆ ಎದುರು ಉಬ್ಬ್ಯಾಡಿಗೆ ಅಪ್ಪಗನೆ ಮುಟ್ಟದ ವಾಡು ಜಾಗ ಅವು ಗೆಪ್ಪರಾಪುನದ ಪಾಂಡಂಚ ಈ ಬಯ್ಯನ ಕುಲ್ಪುರ ಪಾಡ್ವೇರಿ ಅಂಚ ಬಯ್ಯನ ಕುಲ್ಪುರ ಪಾಡ್ ಬಯ್ಯ ಮುಟ್ಟ ಕತ್ತಲೆ ಮುಟ್ಟ ಬದುಕೊಡತ್ತ ಎನ್ನ ಗೋಡೆ ಮಿನಿ ಉಬ್ಬೇನ ಬಯ್ಯ ಎಂಚು ಬಯ್ಯ ಬಯ್ಯಲ ಅಜ್ಜೆಲ್ಲ ವ್ಯಾನು ಐಕತ್ತ ತೂ ಒಂದೇ ಪುನಿ ಎಂಕಲ್ನ ಮಾತ ಇನ್ನು ಮಾತ್ರ ದಿಯಾರ ಉಬ್ಬ್ಯಾರಜ್ಜಿ ಈರ್ನ ಗೋಡೆ ಆತು ಸ್ಟ್ರಾಂಗ್ ಉಂಟು ಎಂಕಲ್ನ ಮಾತ ಬೇಲೆ ಉಂಡ ನೀಟ್ ಅಂಚತೆ ಇದಿನ ಭಾರತ ತಕ್ಲ ಎಂಕ್ಲೆ ಬೇಲೆ ಕೊರುವೇರ ಭಾರತ ತಕ್ಲ ಬೇಲೆ ಕೊರ್ಪುಜೇರಪ್ಪ ಎಂಕಲ್ನ ಬೇಲೆ ಆತು ಪೂರ್ಲು ನೀಟ್ ಆದ್ ಮಂಟ ಅಂಚ ಅದು ಕೊರ್ಪು ಎಂಕ್ಲೆ ಇರ ದಾಲ್ ಟೆನ್ಷನ್ ಮಾಡ್ಬಚ್ಚಿ ಇರುವಂಥ ದಿನ ಉಂಟುಲೆ ಇರ್ಬೇಕ ಇತ್ತ ಟೈಮ್ ಇಂಚ ತುಂಬೋಪುನಿ ಇರು ದಿನೋಕು 2 ಗಂಟೆ ಬತ್ತದ ಇಂಚ ಎಂಡ ಪಾತೇರಿ ಅರ್ನ ದಿನೊಟ್ಟು 2 ಗಂಟೆ ಇರಿಗೆ ಬೋಂಡು ಎಂಗ್ಲೆ ಮಸಾನದ ಬೇಲೆ ತೆಗೆದ ಮಸಾನ ಬೋಪರಿ ಮಸಾನ ಗ್ಯಾನ್ ಪೋಪುನತ್ತು ಮಸಾನದ ಬೇಲೆ ಪೋ ಮಸಾನದ ಪೇಂಟಿಂಗ್ ಈತು ಪೂರ ಪೇಂಟ್ ಹಾಕದ ಈತು ಮಲ್ಲಕ ಒಂಜಿ ಪೇಂಟ್ ದ ಬಕೆಟ್ ತೋಜಿ ಒಂಜಿ ಮಾರ ಮುಲ್ಪ ಪೇಂಟ್ ದ ಬಕೆಟ್ ತೆಕ್ಕುಜಿ ಪೇಂಟ್ ಖಾಲಿ ಆರ ಬಿಡ್ತತ್ತಿಜ್ಜಿ ಡಬ್ಬೆದ ಆ ಬೇಲ್ ದಾಖಲು ಪತ್ತೊಂಬತ್ತು ಆಪುನು ಬಕೆಟ್ ಬೇಲೆ ದಾಖಲ ಇಲ್ಲ ಅಲ್ಲಿ ತೂಳಿಗೆ ಕಕ್ಕುಸುಡು ಅವೇ ಬಕೆಟ್ ಆ ಮೀಪುನವ್ಲು ಅವೇ ಬಕೆಟ್ ಉಳ್ಳಾಯಿಟ್ಟು ಪಿದಾಯಿಟ್ಟು ಪೂರ ಅವೇ ಬಕೆಟ್ ತಾರ್ದಾಟಿದ್ರೆ ಅವೇ ಬಕೆಟ್ ಪೇಂಟರ್ನ ಇಲ್ಲಿಂದ ಕ್ಲೀನ್ ಗೊತ್ತಾಪು ಬಟ್ ಅಕ್ಲೆ ಅಂಚನೆ ಬೊಕ್ಕ ಮಾರುವೀರು ಈ ಡಬ್ಬೆ ಉಂಡದು ಭಯಂಕರ ಸ್ಟ್ರಾಂಗ್ ಇರ್ತಿ ಈ ಡಬ್ಬೆ ಒಂಜೇಕ್ 50 ರೂಪಾಯಿ ತಿಕ್ಕೊಂಡು ಬೊಕ್ಕ ಇರ್ನ ಬಾಲ್ದಿಗೆ 100 ರೂಪಾಯಿ ಕೊರಚ ಇನ್ನು ಬಾರಿ ಸ್ಟ್ರಾಂಗ್ ನೀರು ಗೊತ್ತು ನೀರು ಜನ ಎಡ್ಡೆ ಬೇತೆ ಪೇಂಟರ್ ನಕಲ್ನ ತೂಲಿ ಆ ಬಕೆಟ್ ನೀರು ಗುಟ್ಟು ಜರತೆ ಪೇಂಟ್ ನೀರು ಗುಟ್ಟು ಜರತ ಪೇಂಟಿಗೆ ನೀರು ಕೊಟ್ರೆ ಅವು ಸಾಂಬಾರ ಇದು ಎಂತ ಸಾವು ಬರ್ತಿರುವ ಅರೆ ಒಂದು ಇಲ್ಲದ ಪೇಂಟಿಂಗ್ ಇಡು ಪುರ ಆ ಪಿದ ಹಿಡಿದು ಅವು ಇಲ್ಲ ಇದು ಇಲ್ಲ ವಿಲ್ಲ ಪುರ ಬರೆಪೆರತ ಅವಿನ ಪುರ ನಿಕುಲೆ ಬರೆಪಿನ ಪೇಂಟ್ ಯಾವ ಪೇತಗಳು ಉಳ್ಳೇರು 2 ಜನ ಉಳ್ಳೇರು ಆಯ್ತು ಒರಿಯ ಪರಿಯನ್ನ ಇಜ್ಜಿ ನೀರಿಗೆ ಬರೆಯರು ಬರ್ಕೊಂಡು ಪುರ ಪೇಂಟ್ ಯಾನೆ ಎನ್ನ ಇಲ್ಲದ ಅಡ್ರೆಸ್ ಬರೆಯರು ನಿಂಗೆ ಗೊತ್ತಿಜ್ಜಿಗೆ ಇವಾಗ 5 ನೋಟೆ ಬರೆಪು ಮತ್ತೆ ನಮ್ಮದ ಆಪುನ ಗೋಡೆಗೆ ಪುರ ಅವು ಪೇಂಟ್ ಪುರ ಪಾಡ್ವೆ ಗೋಡೆ ಚಿತ್ರ ಪುರ ಬುಡ್ಪಾಯರ ಪೊಣ್ಣುಲ್ನ ಚಿತ್ರ ಪುರ ಚಿತ್ರ ಇಂಚಿನ ಗೊತ್ತುಂಡೆ ನಿಜವಾದ ಇರು ಕರೆಕ್ಟ್ ಮಲ್ಪಲೆ ಮಂಡೇರು ಅಂತ ಪಂಡ ಸ್ಟ್ರಕ್ಚರ್ ಪಂಡ್ಪೇರೆ ಸ್ಟ್ರಕ್ಚರ್ ಕೆಲವರು ದಾದಾಲ್ ಪೇರು ಗೊತ್ತುಂಡೆ ವಾಲ್ ಪೇಪರ್ ಅಂತ ತಿಕ್ಕೊಂಡೈತೆ ಐತೆ ಪೂರ ವಾಲ್ ಪೇಪರ್ ಅಂದ್ ವಾಲ್ ಪೇಪರ್ ತಾಲ ಗ್ಯಾರಂಟಿ ಇಜ್ಜತಿ ರಾಯಲ್ ಪ್ಲೇ ಪೇಂಟ್ ಹಾಕಂಡ ಒಂಜಿ 10 ವರ್ಷ ಗ್ಯಾರಂಟಿ 10 ವರ್ಷ ತನ್ನ 7 ವರ್ಷ ನಿಗಾಂಟ್ ಅಂಡ ಉಂದು ಇರು ವಾಲ್ ಪೇಪರ್ ಬಾಡಿಯಾರ್ನ ಆಜಿ ತಿಂಗೊಲ್ಲಜ್ಜಿ ಅವು ಬರೀದು ಬೋದ ಜೋಕುಲು ಇತ್ತಲ್ಲ ಇರ್ನ ಜೋಕುಲು ದರಿದ್ರ ದಕ್ಕಲಿಂದ ಪೋಯಿನಿ ಜೋಕುಲು ಉಪದ್ರ ದಕ್ಕಲಾಂಡ ಕರೆಕ್ಟ್ ಪೇಪರ್ ತೆಪ್ಪುನತೆ ಇಂಚ ಜೋಕುಲೆಗೆ ಹೆಚ್ಚು ಅಭ್ಯಾಸ ಇಂಚ ಬನ್ನಿ ಅಂಚ ಬಂದ್ಪೇರು ಐಕೋಡ ಬೊಕ್ಕ ಕೆಲವರು ಬಂದ್ಪೇರು ಎಂಡಲಿ ಇವರು ಗೋಡೆಗೂ ಚಿತ್ರ ಉಡ್ಪಾಲಿ ಯಾಣಕ್ಕೆ ಬಂದ್ಬಂದು ಇನಿ ಆಪುಜಿನಿ ಲೇಪಂಡ ಎಲ್ಲ ಕ್ಲಿಯರ್ಲಿ ಒಪ್ಪುಜಿರತ್ತೆ ಪತ್ತದ ಬಾಲ್ದಿಟ್ಟು ಪೇಂಟ್ ಕಲಾಪುನಿ ಒಂಜೇ ಪೆಟ್ಟು ಗೋಡೆಗಿನ ತೇತು ಆಯ್ತು ಮಿತ್ರ ಅಡ್ಡಿ ಇಂಚ ಇಂಚ ಗೀಟೋಯ್ತು ಅವತ್ತು ನಂಗೆ ಬೇತೇನು ತೋಚು ಅಕ್ಲಿ ಮತ್ತೆ ಚಾ ಸೂಪರ್ ಆತ ನೀನು ನಾಡೆ ಅಂಚಂತ ನಮ್ಮ ಅಂಚರು ತೂಲೆ ಕೊಂಡದು ಪಕ್ಕ ಅಕಲೇಕ ಒಂಜಿ ಪೇಂಟ್ ಆರಟ ಇತ್ತ ಅಂಚನತ್ತೆ ಇತ್ತದಲ್ಲ ಒಟ್ರಾಸಿ ಪುಣತೆ ಅವು ಜನಕ್ಕೂ ಅಟ್ರಾಕ್ಷನ್ ಇಂಚಿನ ಇದನ್ನ KGF ವಿಚಾರ್ತಾರೆ ಆ ಸಾರ ಜನಕ್ಕೆ ಹಾಕು ಇರು ನಂಬರ ಎಂಕ್ಲೆ ಒರಿಯ ಹಾಕೊಂಡೇ ఆయన ತಾಂಗೊಂಡ್ರೆ ಆಪುಚು ಆ ಸಾರ ಜನಕ್ಕೆ ಹಾಕು ನಂದ ಅಂದಣ್ಣ ಅವಳು ಪೆಟ್ಟು ತಿಂತಿನಾಯಕ್ಲ ಕಾಸು ಕೊರ್ಪೇರು ಪೆಟ್ಟು ಕೊರ್ಪಿನಾಯಕ್ಲ ಕಾಸು ಕೊರ್ಪೇರು ಕೆಲವು ಇಲ್ಲಲ್ಲಿ ಪುದರ್ ಬರೆಯರೆ ಬಂದ್ಪೇರತೆ ಎಂಕ್ಲೆ ಎಂಕ್ ಪುದರ್ ನಿಜವಾದ ಬರೆಯರೆ ಗೊತ್ತಿಚ್ಚು ಸತ್ಯ ಅದು ಹೆಂಗೆ ಗೊತ್ತಿಚ್ಚು ಹಿಂದಿದ ಎರಡು ಒರಿಯಡ ಬಂಡೆ ಮರೆ ಪುದರ್ ಬರೆಯ ಗೊತ್ತಲ್ಲ ಮೈ ಲಿಕ್ತಾವು ಉಂಡಿ ಎಂಚ ಲಿಕ್ತಾವ ಉಂಡಿದು ಆಯ್ತು ನಾನು ಚೀಟಿದು ಬರೆದು ಕೊರಿಯ ಅನುಗ್ರಹ ಅಂತ ಪುದರ್ ಬರೆಯಲ್ಲ ಬರೀತೆ ಯಾನು ಮಣದಾನಿ ಬತ್ತು ತೂಪೆ ಮೆಣಸು ಈರುಳ್ಳಿಯಿಂದ ಬರೆಯುತ್ತೆ ಮರೆಯಲ್ಲ ಕಾದಿ ಗೊತ್ತಿಲ್ಲ ಯಾನು ಚೀಟಿಟ್ಟು ಬರೆತತ್ತ ಆಯ್ತಾ ಪಿರಾದ ಮೇಟ್ರಿ ಅನ್ನ ಬುಡದಿ ಚೀಟಿ ಕೊಡ್ತೀನಿ ಮುಂಚಿಲ ನೀರುಳ್ಳಿ ಪತ್ತೊಂಬಲೆ ಗೋಡೆಗೆ ಬರೀತೀನಿ ಬರೆ ಸಾವು ಮೆಣಸು ಈರುಳ್ಳಿ ಬರೀ ಮಂಡ್ಯ ಸಮಜ್ಜಲ್ಲಿ ಕಾಲ್ ಹಲೋ ನಮಸ್ಕಾರ ಫ್ರೀ ಇಲ್ಲರದ ಬರ್ಬರತ್ತಾ ಓಕೆ
ಎಲ್ಲೇ ಒಂಜಿ ಬೈಯಡ ಆಜಾರ ಗಂಟೆ ಇತ್ತಲೆ ಬರ್ರಲ್ಲ ಜನಲ ಕಮ್ಮಿ ಮೇರೆ ಇನಾಗ್ರೇಷನ್ ನಮ್ಮ ತುಳುನಾಡ ಮಾಣಿಕ್ಯ ರೆಡಿ ಉಳ್ಳೇರು ಬರ್ಬೇಡಿ ಎಲ್ಲ ನಾಟಕ ಆಟ ಇಜ್ಜಿಗೆ ಸೊ ಎಲ್ಲೇ 6:30 ಪೂರ ರೆಡಿ ಅವಡು ಪೂರ ಆಪುನು ಇಲ್ಲಿ ಟೆನ್ಷನ್ ಮಾಡ್ಬೋಚಿ ಒಂಜಿ 10 ದಿನ ಕರಿದು ಬರ್ರವಲ್ಲ ಆ ಜನ ಕಲ್ಲರ್ ಏ ಮಾರೋ ಬಣ್ಣದ ಎದುರ್ದೆ ಹಿಂದಿದೆ ಒಂಜೇ ಪೆಟ್ಟೆ ಹಿಂಗೆ ಹಾಕದೀನಿ ಹಾಕ್ಲೇರು ಮಾರೋ ಬಣ್ಣ ಹಾಕ್ಲೇಂದಿ ಸಾವು ಹೆಂಗೆ ಗೊತ್ತಿತ್ತಿನ ಒಂಜಿ ಬೇರೆ ಸೀದಾ ಬೋತಿನತ ಇಂಚಿಡ್ದವೇ ಒಂಚ ನೆಕ್ಕೆ ಆತನತೆ ನೆಕ್ಕೆ ಸಾವು ನೊತ್ತು ಅವು ಸುಮಾರು ತಮ್ಯಾನ್ ಇರ ಐನ್ಲ ನೆಕ್ಲ ಮ್ಯಾಚ್ ಮಾಡ್ತಾರೆ ಓಕೆ ಓಕೆ ನೀವು ಪಂಚತಿ ಕುಜಿನಿ ನಮ್ಮ ಅಕ್ಕಲ ಟೈಮ್ ಅಕ್ಕಲು 10 ನಿಮಿಷ ಪೌಂಡಲ್ಲಿ ನಮ್ಮ ಕತೆ ಪೋಯ್ನಿ ಯಾಣಕ್ಕೆ ಯಾಪ್ಪಲ 5:30 ಗಂಟೆ ಮುಟ್ಟ ಮೂಲೆ ಉಂಟುವೆ ಡೈ ಬೇಲ್ದಕ್ಲೆ ನಂಬರ್ ಹಾಪುಜಿ 4 ಗಂಟೆಗೆ 5 ತಾಪುನು ನಾನು ಎನ್ನ ತೂತೆ 4 ಗಂಟೆಗೆ ಆಯ್ಬೋದಾತನು ಕತ್ತಿಸಿ ನಾನು ಒಟ್ಟಿಗೆ ಎತ್ತಿನ ಪೂರ ಈ ರೈಟ್ 1+1 ಬಾಡಿಯರ್ ಆಂಡತೆ ಮಾರ ಎನ್ನ ಫೋನ್ 1+1 ಇರು ಫುಲ್ ಕಾಂಟ್ರಾಕ್ಟ್ ಕೊಡ್ತೀನತ ಇರೇಗ ಅವೇ ಬಿಲ್ಲು ದುಂಬುದ ಬಾಡ್ತಿ ಒಂಚೂರು ಎಂಕಲ್ ಪೇಂಟ್ ಲಕ್ಕ ಬರತ ಪೇಂಟ್ ಲಕ್ಕವೀರಿ ದಾದ ಪನ್ಪಾರು ಗಮ್ಮು ಪೇಂಟ್ ಬಾಡ್ನ ಗಮ್ಮು ಉಂಡತ ಐನುಕೊಂದು ಒಯ್ಕು ಬಾಡುವಿರದಾನು ವಿಜ್ಜಿ ತೊಟ್ಟೆ ನಿಜ್ಜಿ ಗೋಡೌನ್ ಲಕ್ಕದ ಗುಣ ಇರತ್ತೆ ಗೋಡೌನ್ ನೇನು ಲಕ್ಕ ನೋಡ್ರಿ ಈರೆ ಲಕ್ಕ ದಾತಿಗೆ ನನ್ನ ಬೇತಕ ಲಕ್ಕ ಅವಡ Be like Bolar.